ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಇದು ವಾರ್ತೆದ ವಿವರ. ಸಂಶಯದ ಉಗ್ರಗಾಮಿಲು ಕರ್ನಾಟಕದ ಉಡುಪು ಶ್ರೀಕೃಷ್ಣ ಮಠ ಕುಡ್ಲ ಕದ್ರದ ಶ್ರೀ ಮಂಜುನಾಥ ದೇವಸ್ಥಾನ ಬೊಕ ಚಿಕ್ಕಮಗಳೂರು ಬಿಜೆಪಿ ಆಫೀಸ್ ಇಂಚ ಮೂಜಿ ಜಾಗಿಲಿಡು ಬಾಂಬು ಪುಡಪೆರೆ ಕೆನಿ ಮಲ್ತಿನ ಬಗೆಟ್ ತನಿಖೆ ತಪ್ಪಗ ಸಂಶಯದ ಭಯೋತ್ಪಾದಕೆ ಅರಾಫತ್ ಆಲಿ ಬಾಯ್ ಬಿಡ್ತೆ. ಒಡಿಪುದ ಶ್ರೀ ಕೃಷ್ಣ ಮಠ ಕುಡ್ಲ ಕದ್ರದ ಶ್ರೀ ಮಂಜುನಾಥ ದೇವಸ್ಥಾನ ಬೊಕ್ಕ ಚಿಕ್ಕಮಗಳೂರು ಜಿಲ್ಲಾ ಬಿಜೆಪಿ ಆಫೀಸ್ನ ಪುಡಪೆರೆ ಉಗ್ರೇರು ಕೆನಿ ತಯಾರು ಮಲ್ತಿನ ರಾಷ್ಟ್ರೀಯ ತನಿಖಾ ಸಂಸ್ಥೆದ ಅಧಿಕಾರುలు ನಡಪಾಯಿನ ತನಿಖೆದ ಪುರ್ತುಡು ತೆರೆದು ಬೈದಂಡ. ಸಂಶಯದ ಉಗ್ರಗಾಮಿಲು ಕರ್ನಾಟಕದ ಮೂಜಿ ಜಾಗೆಲೆಡು ಬಾಂಬು ಪುಡಪೆರೆ ಕೆನಿ ಮಲ್ತಿನ ಬಗೆಟ್ ತನಿಖೆದ ಪಗ ಸಂಶಯದ ಭಯೋತ್ಪಾದಕೆ ಅರಾಫತ್ ಆಲಿ ಪಂತೆ. ಕುಡ್ಲ ಕುಕ್ಕರ್ ಬಾಂಬ್ ಪುಡಾಯಿನ ಕೇಸಡು ಪಾಲ್ದಿತ್ತೊನ್ನ ಶಿವಮೊಗ್ಗ ಮೂಲದ ಅರಾಫತ್ ಆಲಿನ ಸೆಪ್ಟೆಂಬರ್ ಎನ್ಐಎ ಡಿಲ್ಲಿದ ವಿಮಾನವಂತನ ತಾಣೋಡು ಪತ್ತದಿತ್ತಂಡ. ಈ ಬಗ್ಗೆ ವಿಚಾರಣೆ ನಡಪಾವಂದುಪನ ರಾಷ್ಟ್ರೀಯ ತನಿಖಾ ಸಂಸ್ಥೆದ ಎದುರಾಯೇ ಪೋಡಿಪಾವನ ಸಂಗತಿಲೇನು ಬಾಯ್ ಬಿಡ್ತೆ. ಕರ್ನಾಟಕದ ಮೂಜಿ ಜಾಗಿಲೆಡು ಬಾಂಬ್ ಪುಡಪೆರೆ ಕೆನಿ ಮಲ್ತದಿತ್ತ ಸುರುಕು ಕದ್ರ ದೇವಸ್ಥಾನ ಟಾರ್ಗೆಟ್ ಆದಿತ್ತಂಡ. ಅವು ಗೆಲ್ಮೆ ಪಡಿತಂಡ ಒಡಿಪು ಮಠ ಚಿಕ್ಕಮಗಳೂರು ಬಿಜೆಪಿ ಆಫೀಸ್ನ ಟಾರ್ಗೆಟ್ ಮಲ್ತದಿತ್ತಂದು ಐತಿರಿಪಾದೆ. ಕದ್ರ ದೇವಸ್ಥಾನ ಮುಟ್ಟುನ ದುಂಬೆ ಕುಕ್ಕರ್ ಬಾಂಬ್ ಪುಡದು ಯೋಜನೆ ಸೋತದಿತ್ತನಂದು ಐಪಂತೆ ಅಂಚಾದ ಎನ್ಐಎ ಅಧಿಕಾರುలు ಕರಿನ ಮೂಜಿದ ನಡೆದು ಶಿವಮೊಗ್ಗಗೂ ಬತ್ತದಿತ್ತದ. ತೀರ್ಥಹಳ್ಳಿದ ನಾಲ್ಪರಿಗೆ ನೋಟಿಸ್ ಕೊಡದು ವಿಚಾರಣೆ ನಡಪಾವಂದಿಲ್ಲೇರ. ಕುಡ್ಲದ ಲೇಡಿ ಹಿಲ್ ಕೈತಲ್ ಬುಧಾರ ಬಯ್ಯಗ ಜಾತ್ರೆಗೆ ಪೋದು ಪಿರ ಫುಟ್ಪಾತ್ ನಡತೊಂದು ಲೇಡಿ ಹಿಲ್ ದಂಚಿ ಪೋವಂದಿತ್ತಿನ 5 ಜನ ಪೊಣ್ಣುಲೆಗ್ ಕಾರ್ ಗುದ್ದುದು ಮೇಲುಡೆ ಪೋದು ರೂಪಶ್ರೀ ಪನ್ಪುನ ಜವಂದಿ ಜಾಗಿಡೆ ತೀರ್ನ ಬೇಜಾರ್ದ ಸಂಗತಿ ನಡತದಂಡ. ಬಾಕಿ 4 ಪೊಣ್ಣುಲೆಗ್ ಪೆಟ್ಟಾತಂಡ. ಸುರತ್ಕಲ್ ಕೈತಲ್ದ ಖಾನಾ ಬಾಳ BASF ಕೈತಲ್ದ ಗಂಗಾಧರ ಪನ್ಪುನರ್ನ ಮಗಲು 23 ವರ್ಷ ಪ್ರಾಯದ ರೂಪಶ್ರೀ ಜಾಗಿಡಿ ತಿಡ್ದೇರ ಒಟ್ಟುಗಿತ್ತಿನ 4 ಪೊಣ್ಣುಲೆಗ್ಲ ಕಾರ್ ಇಡ್ತದಂಡ. ಹೊಸಬೇಟುದ 26 ವರ್ಷ ಪ್ರಾಯದ ಸ್ವಾತಿ ಗೋವಿಂದದಾಸ ಕಾಲೇಜಿದ 2ನೇ PUC ಕಲ್ಪನ ಹಿತನ್ವಿ ಕಟೀಲು ಪದವಿ ಪೂರ್ವ ಕಾಲೇಜಿದ ಸುರುತ್ತ PUC ಕಲ್ಪನ ಕೃತಿಕಾ ಬೊಕ ಮುಕ್ಕ ಹೋಲಿ ಸ್ಪಿರಿಟ್ ಸ್ಕೂಲ್ದ 7ನೇ ಕ್ಲಾಸ್ ಕಲ್ಪನ ಯತಿಕಾ ಇಂಚ 4 ಪೆಟ್ಟಾದ ಪವಾಡ ಪನ್ಪುನಂಚ ಪ್ರಾಣ ಉರಿದಂಡ. ಜೀವಪೊಯ್ನ ರೂಪಶ್ರೀ ಬೊಕ ಪೆಟ್ಟಾಯಿನ 4 ಪಲಿಮೆಗ್ದಿನ ಜೋಕ್ಲಾ ದುಲ್ಲೆರ. ಮಾರ್ನಿಮಿ ಉಚ್ಚೆಯಗು ಪೋದು ಅಕ್ಲನಾಥಿಗೆ ಫುಟ್ಪಾತ್ ನಡತೊಂದು ಪೋನಗ ಮನ್ನಗುಡ್ಡದಂಚಿಡ್ದು ಲೇಡಿ ಹಿಲ್ ದಂಚಿ ಪೋಪನ ಕಾರು ಬಾರಿ ರಬಸುಡು ಬತ್ತದು ಫುಟ್ಪಾತ್ ಏಡ್ದು ಪೊಣ್ಣುಲೆಗೆ ಎಡ್ತದು ದುಂಬು ಪೋದು ಅಪಗನೆ ಮಾರ್ಗುಗು ತಿರುಗದು ಪೊಯ್ನವು CC ಕ್ಯಾಮರಾಡು ತೋಜಿದ ಬತ್ತಿನಿಡ್ದವರ ಡ್ರೈವರ್ನ ಮಿತ್ತ ಸಂಶಯ ಮೂಡ್ದುಂಡು. ಸಾಮಾಜಿಕ ಜಾಲತಾಣಲೆಡು ಬಾರಿಯವರ ತೋಜಿದ ಬೈದಂಡು. ಒಟ್ರಾಸಿ ಕಾರ್ ಕೊನದು ಜವಂದಿನ ಜೀವದಿತ್ತಿನ ಡ್ರೈವರ್ ಕಮಲೇಶ್ ಬಲ್ದೇವ್ ಪನ್ಪುನೈ ಕುಂಟಿಕಾನದ ಶೋರೂಮ್ ಒಂಜೇತ ಎದುರು ಕಾರ್ದಿದ್ದು ರಾತ್ರಿ ಅಮ್ಮೇರ್ನ ಒಟ್ಟುಗು ಸ್ಟೇಷನ್ಗೆ ಹಾಜರಾತೆಂದು ವರದಿಯಾತಂಡು. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಮಾರ್ನಿಮಿದ ಉಚ್ಚೆಯ ಬಕ ಕುಡ್ಲ ದಸರಾ ಗಡ್ತಡು ಗುರುವಾರ ಲಲಿತಾ ಪಂಚಮಿದ ಆಚರಣೆದ ನಡತಂಡ. 4ನೇ ಪೂಜದ ದಿನ ದಕ್ಷಿಣ ಕನ್ನಡ ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ದಿನೇಶ್ ಗುಂಡೂರಾವ್ ಕ್ಷೇತ್ರಗ್ ಬತ್ತದ ನವದುರ್ಗೆಲೆನ ಎಂಬ ನಟ್ಟೊಂಡೆರ. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ನಿಲೆಟ್ ನಡತೊಂದುಪ್ಪನ ಮಾರ್ನಿಮಿ ಬೊಕ್ಕ ಕುಡ್ಲ ದಸರಾ ಉಚ್ಚೆಯಗು ಬುಧಾರ 4ನೇ ದಿನದ ಆರಾಧನೆ ನಡತಂಡ. ದಕ್ಷಿಣ ಕನ್ನಡ ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ದಿನೇಶ್ ಗುಂಡೂರಾವ್ ಬುಧಾರ ಜಿಲ್ಲೆಗೆ ಬತ್ತಿನಾರ ಕುದ್ರೋಳಿ ಕ್ಷೇತ್ರಗು ಬತ್ತದ ಶ್ರೀ ಗೋಕರ್ಣನಾಥ ಅನ್ನಪೂರ್ಣೇಶ್ವರಿ ಆದಿಶಕ್ತಿ ನವದುರ್ಗೆ ಬೊಕ್ಕ ಶಾರದೆ ಇಂಚ ದೇವರ ಕಳಿರನ ಇಂಬನಟ್ಟೊಂದು ಪ್ರಸಾದತೆ ತುಂಡೆರ. ಕ್ಷೇತ್ರಾಡಳಿತ ಮಂಡಳಿ ಗುರ್ಕಾರ್ಯರೆ HS ಸಾಯಿರಾಮ್ ಬೊಕ್ಕ ಪದಾಧಿಕಾರುలు ಮಂತ್ರಿಯರನ್ನ ಎತ್ಕೊಂಡು ಮರ್ಯಾದೆ ಸಂದಾಯಿತ ಮಲ್ತೆರ. ಆಡಳಿತ ಮಂಡಲದ ಪಣವದ ಗುರ್ಕಾರ್ಯರ ಆರ್ ಪದ್ಮರಾಜ್, ಟ್ರಸ್ಟಿ ಶೇಖರ ಪೂಜಾರಿ, ಅಭಿವೃದ್ಧಿ ಸಮಿತಿದ ಒತ್ತು ಗುರ್ಕಾರ್ಯರು ಡಾಕ್ಟರ್ BG ಸುವರ್ಣ, ಸದಸ್ಯರು ಚಿತ್ತರಂಜನ್ ಕೆ ಗರೋಡಿ, ಜಿಲ್ಲಾ ಕಾಂಗ್ರೆಸ್ ಗುರ್ಕಾರ್ಯರ ಬೊಕ್ಕ ವಿಧಾನ ಪರಿಷತ್ ಸದಸ್ಯರು ಹರೀಶ್ ಕುಮಾರ್, KPCC ಪ್ರಧಾನ ಕಾರ್ಯಂತರ ಮಿಥುನ್ ರೈ, ದುಂಬುದ ಮೇಯರ್ ಶಶಿಧರ ಹೆಗ್ಡೆ ಈ ಪೊರ್ತುಡಿದ್ದರ. ಮಾರ್ನಿಮಿ ಉಚ್ಚಯದ ಪ್ರಧಾನ ಅಧಿಪತಿ ದೇವಿ ಶ್ರೀ ಅನ್ನಪೂರ್ಣೇಶ್ವರಿಗೆ ರಾತ್ರದ ಪುರ್ಪಾಲಂಕಾರ ಮಹಾಪೂಜೆ ಕರೆತದ ಉಚ್ಚಯ ಬಲಿ ನಡೆತಂಡ. ಊರು ಪರ ಊರ್ಲೆನ ದಿಂಜ ಜನ ಭಕ್ತರು ಉಚ್ಚೆಯಡು ಪಾಲ್ದಿತ್ತೊಂಡ್ಯರ. ನಿಚ್ಚಲ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಒಂದ್ಯರ. 5ನೇ ದಿನ ಗುರುವಾರ ಲಲಿತಾ ಪಂಚಮಿದ ಗೌಜಿ ಕಾಂಡ ಭಗವತಿ ದುರ್ಗಾ ಹೋಮ ನಡಪಾಯರ. ಮಧ್ಯಾಹ್ನ ಶ್ರೀ ಗೋಕರ್ಣನಾಥ ಬೊಕ ಶ್ರೀ ಅನ್ನಪೂರ್ಣೇಶ್ವರಿ ದೇವಿಗೆ ಮಹಾಪೂಜೆ ಮಲ್ತದ ಭಕ್ತರಿಗೆ ಪ್ರಸಾದ ಕೊರಿಯರ. ಕ್ಷೇತ್ರಾಡಳಿತ ಮಂಡಳಿ ಬೊಕ ಅಭಿವೃದ್ಧಿ ಸಮಿತಿಯಲ್ಲಿನ ಪದಾಧಿಕಾರುలు ಸದಸ್ಯರು ಈ ಪೊರ್ತುಡಿತ್ತರ.
ಮಂಗಳೂರು ದಸರಾ ಮತ್ತು ಈ ನವರಾತ್ರಿಯ ಉತ್ಸವದ ಸಂದರ್ಭದಲ್ಲಿ ಬಂದು ಇದನ್ನು ಎಲ್ಲ ವೀಕ್ಷಣೆ ಮಾಡ್ತಾಯಿದ್ದೀನಿ. ಬಹಳ ಒಂದು ಅದ್ಭುತವಾಗಿ ಇಲ್ಲಿ ದಸರಾ ಆಚರಣೆ ಇಲ್ಲಿ ನಮ್ಮ ಮಂಗಳೂರಿನಲ್ಲಿ ಮಾಡ್ತಾಯಿದ್ದಾರೆ. ಈ ಒಂದು ಮಹೋತ್ಸವ ನಾವು ಇದನ್ನು ಪೂರ್ವಭಾವಿಯಾಗಿ ನಾವು ಸಭೆಯೆಲ್ಲ ಮಾಡಿದ್ದು, ಇದಕ್ಕೆಲ್ಲ ಏರ್ಪಾಡುಗಳು ಏನೇನು ಮಾಡಬೇಕು ಅಂಥೇಳಿ ಜಿಲ್ಲಾಡಳಿತ ಮತ್ತು ನಗರ ಪಾಲಿಕೆ ಮತ್ತು ಸರ್ಕಾರದಿಂದ ಎಲ್ಲ ರೀತಿಯ ಸಹಕಾರವನ್ನು ಕೊಡಬೇಕು ಅಂತ ಹೇಳಿ. ಆದರೆ ಇಷ್ಟೊಂದು ಚೆನ್ನಾಗಿರುತ್ತೆ ಅಂತ ನಾನು ಅಂದ್ಕೊಂಡಿರಲಿಲ್ಲ. ಇಷ್ಟೊಂದು ಭವ್ಯವಾಗಿ ಇವತ್ತು ನಡೀತಾ ಉಂಟು ಮತ್ತು ಇನ್ನೂ 3-4 ದಿವಸಗಳ ಕಾಲ ಇದೆ. 24ನೇ ತಾರೀಕು ದಸರಾ ಮುಗೀತದೆ. ಬಹುಶಃ 23ಕ್ಕೂ ನಾನು ಬರ್ತಾಯಿದ್ದೀನಿ. ಅವತ್ತು ಕೂಡ ದಸರಾ ವೀಕ್ಷಣೆ ಮಾಡಿ ಹೋಗ್ತೀನಿ. ನಿಜವಾಗ್ಲೂ ಮನಸ್ಸಿಗೆ ಭಾಳ ಆನಂದ ಆಗ್ತಾಯಿದೆ. ಯಾಕೆಂದರೆ ಎಲ್ಲ ಜನರ ಒಂದು ಸ್ವಯಂ ಪ್ರೇರಣೆಯಿಂದ ಅವರ ಒಂದು ಭಾಗವಹಿಕೆ ಮತ್ತು ಇದೆಲ್ಲ ಅರೇಂಜ್ ಮಾಡೋದಕ್ಕೆ ಸರ್ಕಾರ ಮತ್ತು ಬೇರೆಯವ್ರ ಕಡೆಗಿಂತ ಹೆಚ್ಚಾಗಿ ಜನರ ಒಂದು ಅವರ ಒಂದು ಇದು ಸಾರ್ವಜನಿಕರ ದಸರಾ ಇದು. ಅವರ ಒಂದು ಶ್ರಮ ಮತ್ತು ಅವರ ಒಂದು ಕೊಡುಗೆಯಿಂದ ಇಷ್ಟೊಂದು ವೈಭವವಾಗಿ ಇವತ್ತು ದಸರಾ ಮಹೋತ್ಸವ ನಡೀತಾ ಉಂಟು. ಸೊ ನಿಜವಾಗ್ಲೂ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಜನರಿಗೆ ನಾನು ಈ ಸಂದರ್ಭದಲ್ಲಿ ತಲೆಬಾಗಬೇಕಾಗ್ತದೆ. ಮಂಗಳದೇವಿ ಜಾತ್ರೆಡ್ ಹಿಂದೂ ಬೇರದಕ್ಲ ಅಂಗಡಿಗ ಕೇಸರಿ ಬಾವುಟ ಪಾಡ್ದ ಕೋಮು ಸಾಮರಸ್ಯಗ ಕಲಂಕ್ ಉಂಡು ಮಲ್ತದಂಡ ಅಂಚಾದ ಶರಣ್ ಪಂಪೇಲ್ ಬಕ ಕೂಟದಕ್ಲ ಮಿತ್ ಕೇಸ್ ಪಾಡ್ದನಂದ ಕುಡ್ಲದ ಪೊಲೀಸ್ ಕಮಿಷನರ್ ಅನುಪಮ್ ಅಗರ್ವಾಲ್ ಪಂತೇರ್. ಮಹಾತೋಭಾರ ಶ್ರೀ ಮಂಗಳದೇವಿ ದೇವಸ್ಥಾನ ಜಾತ್ರೆಡ್ ಹಿಂದೂ ಬೇರದಕ್ಲ ಅಂಗಡಿಲ ನಮಿತ್ ಕೇಸರಿ ಬಾವುಟ ಪಾಡ್ನ ವಿಚಾರಗೂ ಸಂಬಂಧಪಟ್ಟದ ವಿಶ್ವ ಹಿಂದೂ ಪರಿಷತ್ ಜಿಲ್ಲಾ ಜತೆ ಕಾರ್ಯಂತರ ಶರಣ್ ಪಂಪೇಲ್ ಮಿತ್ ಕೇಸ್ ಪಾಡ್ದೇರ್. ಈ ಬಗೆಟ್ ಮಾಹಿತಿ ಕೊರ್ನ ಕುಡ್ಲದ ಪೊಲೀಸ್ ಕಮಿಷನರ್ ಅನುಪಮ್ ಅಗರ್ವಾಲ್ ಅಕ್ಟೋಬರ್ 14 ಶರಣ್ ಪಂಪೇಲ್ ಬೆರಿಸಾಯದಕ್ಲ ಒಟ್ಟುಗು ಮಂಗಳದೇವಿ ದೇವಸ್ಥಾನಗೂ ಬೋದು ದೇವಸ್ಥಾನ ಕೈತಲ್ದ ಹಿಂದೂ ಬೇರದಕ್ಲ ಅಂಗಡಿಲ ನಮಿತ್ ಕೇಸರಿ ಬಾವುಟ ಪಾಡ್ಪಾದೇರ್. ಈ ಸಂಗತಿ ಕೋಮು ಸಾಮರಸ್ಯಗೂ ಒಡಕು ಉಂಡು ಮಲ್ತದಂಡ ಅಂಚಾದ ಕುಡ್ಲದ ತೆಣಕಾಯಿ ಪೊಲೀಸ್ ಸ್ಟೇಷನ್ ಶರಣ್ ಪಂಪೇಲ್ ಬಕ ಬಾಕಿದಕ್ಲ ಮಿತ್ ಸ್ವಂತ ಉಮೇದಡ್ ಕೇಸ್ ಪಾಡ್ದನೆಂದು ಪೊಲೀಸ್ ಕಮಿಷನರ್ ಮಾಹಿತಿ ಕೊಡ್ತೇರ. ಕುಡ್ಲ ಬೋಳಾರ ಗ್ರಾಮದ ಪಿರಾಕದ ಕಾಲೂರ್ದಿಂಚ ಮಾರ್ನಿಮಿದ ಉಚ್ಚೆಯಗು ಮಲ್ಲಪ್ಪು ದರ್ಪಡಿತಿನ ಮಹಾತೋಭಾರ ಶ್ರೀ ಮಂಗಳದೇವಿ ದೇವಸ್ಥಾನ ಬೊಕ್ಕ ಹಳೆಕೋಟೆ ಶ್ರೀ ಮಾರಿಯಮ್ಮ ದೇವಸ್ಥಾನಡು ಮಾರ್ನಿಮಿದ ಉಚ್ಚೆಯ ನಡತೊಂದುಂಡು. ಕುಡ್ಲಡ್ ಮಾರ್ನಿಮಿ ಉಚ್ಚೆಗೂ ಪಿರಾಕದ ಕಾಲುರ್ದಿಂಚ ಮಲ್ಲಪುದರ್ ಪಡಿತಿನ ಬೋಳಾರ ಗ್ರಾಮದ ಮಹಾತೋಭಾರ ಶ್ರೀ ಮಂಗಳದೇವಿ ದೇವಸ್ಥಾನ ಬೊಕ ಹಳೆಕೋಟೆ ಶ್ರೀ ಮಾರಿಯಮ್ಮ ದೇವಸ್ಥಾನಲೆಡ್ ಮಾರ್ನಿಮಿ ಉಚ್ಚೆಯ ಭಾರೀ ಸಂಭ್ರಮಡು ನಡತೊಂದುಂಡು. ಕರಿನಾಯಿತಾರ ಸುರುವಾಯಿನ ಮಂಗಳದೇವಿನ ಮಾರ್ನಿಮಿ ಜಾತ್ರೆಡ್ ಶ್ರೀದೇವಿನ ನಿಚ್ಚಲ ಬೇತೆ ಬೇತೆ ದೇವಿ ಸ್ವರೂಪಲೆಡ್ ಐತ ಮಲ್ತದ ಆರಾಧನೆ ನಡತೊಂದುಂಡು. ಸುರುತ ದಿನ ಕೆಂಪು ವರ್ಣದ ಸೀರೆಡ್ ದುರ್ಗಾದೇವಿನ ಆರಾಧನೆ, ರಡ್ಡನೇ ದಿನ ಆಕಾಶ ನೀಲಿ ವರ್ಣದ ಸೀರೆಡ್ ಆರ್ಯದೇವಿ, ಮೂಜನೇ ದಿನ ಕೇಸರಿ ಚೌಕ ರಂಗದ ಸಿರೆಡು ಭಗವತಿ ಕೌಮಾರಿ, 4ನೇ ದಿನ ತೆಲ್ಪು ಮಂಜಲ್ ಸಿರೆಡು ಕುಮಾರಿ, 5ನೇ ದಿನ ಕರ್ದು ಪಚ್ಚೆ ಸಿರೆಡು ಅಂಬಿಕೆ, 6ನೇ ದಿನ ಕುಂಕುಮ ಕೆಂಪು ವರ್ಣದ ಸಿರೆಡು ಮಹಿಷ ಮರ್ದಿನಿ, 7ನೇ ದಿನ ಐನ ಸಿರೆಡು ಚಂಡಿಕೆ, 8ನೇ ದಿನ ಬೊಲಿಯ ವರ್ಣದ ಸಿರೆಡು ಸರಸ್ವತಿ, 9ನೇ ದಿನ ಗುಲಾಬಿ ವರ್ಣದ ಸಿರೆಡು ವಾಗೀಶ್ವರಿ, 10ನೇ ದಿನ ನೇರಳು ಬಣ್ಣದ ಸಿರೆಡು ಮಂಗಳದೇವಿಯಾದ ಆರಾಧನೆ ಮಲ್ತೊಂದುಲ್ಲೇರ. ಈ ಸರ್ತಿದ ಮಾರ್ನಿಮಿಡು ಗುರುವಾರ 5ನೇ ದಿನ ಲಲಿತಾ ಪಂಚಮಿ, 6ನೇ ದಿನ ಮೂಲ ನಕ್ಷತ್ರ ರಾತ್ರಿ ಬಲಿವುಚ್ಚೆಯ ಸುರು, 9ನೇ ದಿನ ಸೋಮವಾರ ಮಾರ್ನಿಮಿ ಚಂಡಿಕಾ ಹೋಮ ಮಲ್ಲರಂಗ ಪೂಜೆ ಎಲ್ಯತೇರ್, 10ನೇ ದಿನ ವಿಜಯದಶಮಿ ತೀರ್ಥ ಮಲ್ಲ ಜಾತ್ರೆ ಮನದಾನಿ, 11ನೇ ದಿನ ಜಲಕ ಅಟ್ಟಣೆ ಅತ್ತಂಡ ನಿಚ್ಚಲ ಧಾರ್ಮಿಕ ಬೊಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ನಡತೊಂದುಂಡು. ಊರು ಪರ ಊರ್ಲೆನ ಭಕ್ತಿರು ಭಾರಿ ಜನ ಶ್ರೀ ಮಂಗಳದೇವಿನ ಮಾರ್ನಿಮಿ ಉಚ್ಚೆಯದ ಪೊರ್ಲು ಸಭೆಯೊಂದು ಶ್ರೀದೇವಿನ ಇಂಬುನು ನಟ್ಟೊಂದುಲ್ಲೇರ. ಕುಟ್ಲ ಮಾರ್ನಿಮಿ ಕಟ್ಟೆದ ಶ್ರೀದೇವಿ
ಪ್ರತ್ಯಂಗಿರ ವಿಪರೀತ ಮಹಾಭದ್ರ ಕಾಳೆ ಅಮ್ಮನ ಉಪಾಸಕರಾಯನ ಪುದರ್ಪೊಯ್ ಅಷ್ಟಮಂಗಳ ಜ್ಯೋತಿಷಿಬಕ ಸಮಾಜ ಸೇವಕರು ಜ್ಯೋತಿಷ್ಯ ವಿದ್ವಾನ್ ದೈವಜ್ಞ ಶ್ರೀ ಕರಣ್ ಜ್ಯೋತಿಷಿಯರ್ನ ಇಲ್ಲಲ್ದ ಸನ್ನಿಧಾನಡು ಮಾರ್ನಿಮಿದ ಒರ್ಮದಿನಲ ದುರ್ಗಾ ನಮಸ್ಕಾರ ಪೂಜೆ ನಡೆತೊಂದುಂಡು. ತುಳುನಾಡ ಮಾರ್ನಿಮಿ ಪಂಡ ನಾಡಗನಾಡೆ ಸಂಭ್ರಮ ಪಟೊನ್ನ ಆದಿಶಕ್ತಿ ಪಾರ್ವತಿ ಪರಮೇಶ್ವರಿನ ಆರಾಧನೆ ಅದುಂಡು. ಶ್ರೀದೇವಿ ರಕ್ಕಸರ್ನ ಬಿದೆ ಮುತ್ತಾದ ಲೋಕದ ಕಂಟಕ ದೂರ ಮಲ್ತಿನೇನ ನೆಂಪು ಮಲ್ತೊಂದು ಶ್ರೀದೇವಿನ ಒರ್ಮದಿನದ ಪೂಜೆಡ್ ತೃಪ್ತಿ ಮಲ್ಪಾದ ಅಖೀರಿಗ್ ಶ್ರೀದೇವಿನ ಆಯುಧಲೆಗ್ ಪೂಜೆ ಬೊಕ್ಕ ವಿಜಯೋತ್ಸವ ಆಚರಣೆ ಮಲ್ಪೇರ. ನಾಡದ ಮಾತ ಶಿವಶಕ್ತಿ ಕ್ಷೇತ್ರಲೆಡ್ ಇಲ್ಲಲ್ದ ಶ್ರೀದೇವಿ ಸನ್ನಿಧಾನಲೆಡ್ ಮಾರ್ನಿಮಿ ಉಚ್ಚಯ ನಡ್ತೊಂದುಂಡು. ಕುಡ್ಲ ಮಾರ್ನಿಮಿ ಕಟ್ಟೆದ ಶ್ರೀದೇವಿ ಪ್ರತ್ಯಂಗಿರ ವಿಪರೀತ ಮಹಾಭದ್ರ ಕಾಳೆ ಅಮ್ಮನ ಉಪಾಸಕರಾಯನ ಪುದರುಪೊಯಿ ಅಷ್ಟಮಂಗಳ ಜ್ಯೋತಿಷಿಬಕ ಸಮಾಜ ಸೇವಕರ ಜ್ಯೋತಿಷ್ಯ ವಿದ್ವಾನ್ ದೈವಜ್ಞ ಶ್ರೀ ಕರಣ್ ಜ್ಯೋತಿಷಿಯರ್ನ ಇಲ್ಲಡ್ ವರ್ಷಲದಂಚ ಈ ಸರ್ತಿಲ ಮಾರ್ನಿಮಿದ ಒರ್ಮದಿನಲ ದುರ್ಗಾ ನಮಸ್ಕಾರ ಪೂಜೆ ನಡೆತೊಂದಿದ್ದದ ತರಾವರಿ ವೈದಿಕ ಕಾರ್ಯಕ್ರಮದ ಒಟ್ಟಿಗೂ ಸಾರ್ವಜನಿಕ ದುರ್ಗಾ ನಮಸ್ಕಾರ ಪೂಜೆ ನಡೆತಂಡೆ. ಸಾರ್ವಜನಿಕ ದುರ್ಗಾ ಸಹಸ್ರ ನಾಮಾರ್ಚನೆ ಭಜನೆ ಬೊಕ್ಕ ಪರಕೆದ ನೃತ್ಯ ಸೇವೆ ನೊಪ್ಪು ಪ್ರಸಾದ ಸೇವೆದ ಒಟ್ಟಿಗೂ ಕಾರ್ಯಕ್ರಮ ನಡೆತಂಡೆ. ಪೂಜೆದ ಲೆಕ್ಕೊಡು ಸುಪರ್ಣ ಗರುಡ ಪುಷ್ಪಾಂಜಲಿ ಸೇವೆ ನಡೆತಂಡೆ. ಕುಡ್ಲ ತೆನಕಾಯಿ ಕ್ಷೇತ್ರದ ಶಾಸಕರ ವೇದವ್ಯಾಸ ಕಾಮತ್, ಮೇಯರ್ ಸುಧೀರ್ ಶೆಟ್ಟಿ ಕಣ್ಣೂರು, ಪಾಲಿಕೆ ಸದಸ್ಯರು ಸಂದೀಪ್ ಗರೋಡಿ, ಭರತ್ ಕುಮಾರ್ ಬೊಕ್ಕ ವೀಣಾ ಮಂಗಳ, ಜಪ್ಪು ಮುಗೀರ್, ಬೇತೆ ಬೇತೆ ಕ್ಷೇತ್ರ ವಲಯದ ನಾಯಕರು ಊರು ಪರ ಊರ್ಲೆನ ಭಕ್ತರು ಪಾಲ್ದೆತೊಂದು ಶ್ರೀದೇವಿ ಪ್ರತ್ಯಂಗಿರ ವಿಪರೀತ ಮಹಾಭದ್ರ ಕಾಳೆ ಅಮ್ಮನ ಇಂಬು ನಟ್ಟೊಂದು ಪ್ರಸಾದದೆ ತೊಂಡೆರ. ರುಕ್ಮಂತಂ ಖಗಪತಿಂ ಕಾರ್ಷ್ಯಂ ಕಶ್ಯಪನಂದನಂ ವಾದಶೈತಾನಿ ನಾಮಾನಿ ಗರುಡಸ್ಯ ಮಹಾತ್ಮನಃ ಯಃ ಪಠೇತ್ ಪ್ರಾತರುತ್ತಾಯ ಸರ್ವತ್ರ ವಿಜಯೀ ಭವೇತ್ ವಿಷಂ ನಾಕ್ರಮತೆ ತಸ್ಯ ನತಂ. ಉಚ್ಚಿಲ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನದ ಉಚ್ಚಿಲ ದಸರಾ 2023 ಬುಧವಾರ ಮಾತೆ ಕುಷ್ಮಾಂಡ ದೇವಿನ ಆರಾಧನೆ ನಡೆತಂಡ. ಧಾರ್ಮಿಕ ಸಭೆಟ್ ಭಾಸ್ಕರ್ ರೈ ಕುಕ್ವಳ್ಳಿ ಧಾರ್ಮಿಕ ಉಪನ್ಯಾಸ ಕೊರಿಯರ. ಕಾಪು ತಾಲೂಕು ಉಚ್ಚಿಲ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನಡು ಡಾಕ್ಟರ್ ಜಿ ಶಂಕರ್ ಸಾರಥ್ಯಡು ದಕ್ಷಿಣ ಕನ್ನಡ ಮೊಗವೀರ ಮಹಾಜನ ಸಂಘ ನಡಪಾವಂದುಪನ ಉಚ್ಚಿಲ ದಸರಾ 2023 ಬುಧವಾರ 4ನೇ ದಿನ ಶ್ರೀಮಾತೆ ಕುಷ್ಮಾಂಡ ದೇವಿ ಆರಾಧನೆ ನಡೆತಂಡ. ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನಡು ನಿಚ್ಚಲ ನಡಪಾವನ ಚಂಡಿಕಾ ಹೋಮ ಮಲ್ತದ ಮಧ್ಯಾಹ್ನ ಪೂರ್ಣಾಹುತಿ ಹಾದ ಮಹಾಪೂಜೆ ಮಲ್ತೇರ. ಉಚ್ಚಿಲ ದಸರಾ ನಡೆತೊಂದುಪ್ಪನ ಶಾಲಿನಿ ಡಾಕ್ಟರ್ ಜಿ ಶಂಕರ್ ಸಭಾಂಗಣೋಡು ಮಧ್ಯಾಹ್ನ ನವದುರ್ಗರಿಗೆ ಮಹಾಮಂಗಳಾರತಿ ಪತ್ತದ ಮಹಾಪೂಜೆ ನಡಪಾದ
ಭಕ್ತರಿಗೆ ಪ್ರಸಾದ ಕೊರಿಯರ ಬೈಯಗ ನಿಚ್ಚಲ ನಡಪುನ ಸಾರಜನ ಪುಂಜೋಲಿಡ್ದು ಸಾಮೂಹಿಕ ಕುಂಕುಮಾರ್ಚನೆ ನಡೆತಂಡ ಬೈಯಗ ನಡಪಾಯಿನ ಧಾರ್ಮಿಕ ಸಭೆಟ್ ಯಕ್ಷಗಾನ ಕಲಾವಿದರು ಬೊಕ ಸಂಘಟಕರು ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಧಾರ್ಮಿಕ ಉಪನ್ಯಾಸ ಕೊರಿಯರ ಮಾಹೆಯ ಜೊತೆ ಕುಲಾಧಿಪತಿ ಡಾಕ್ಟರ್ ಎಚ್.ಎಸ್. ಬಳ್ಳಾಲ್ ಖಂಡನೆ ಬಿಡದೆ ಡಿವೈಎಸ್ಪಿ ಜೈಶಂಕರ್ ಕೆ, ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ನಿರ್ದೇಶಕರು ದೇವಿ ಪ್ರಸಾದ ಶೆಟ್ಟಿ ಬೆಳಪು, ಕಾಪು ಹೊಸ ಮಾರಿಗುಡಿ ಅಭಿವೃದ್ಧಿ ಸಮಿತಿದ ಗುರುಕಾರ್ಯರು ವಾಸುದೇವ ಶೆಟ್ಟಿ ಇಂಚ ಬೇತೆ ಬೇತೆ ಕ್ಷೇತ್ರ ವಲಯದ ನಾಯಕರಿಗೆ ಡಾಕ್ಟರ್ ಜಿ ಶಂಕರ್ ಮರ್ಯಾದೆ ಸಂದಾಯಿತ ಮಲ್ತೇರ. ದಕ್ಷಿಣ ಕನ್ನಡ ಮೊಗವೀರ ಮಹಾಜನ ಸಂಘದ ಗುರುಕಾರ್ಯರು ಜಯಸಿ ಕೋಟ್ಯಾನ್, ದೇವಸ್ಥಾನದ ಆಡಳಿತ ಮಂಡಳಿ ಗುರುಕಾರ್ಯರು ವಾಸುದೇವ ಸಾಲ್ಯನ್, ಜೀರ್ಣೋದ್ಧಾರ ಸಮಿತಿ ಗುರುಕಾರ್ಯರು ಗುಂಡು ಬಿ ಅಮೀನ್, ಸಂಘದ ಮಹಿಳಾ ಘಟಕದ ಗುರುಕಾರ್ದಿ ಉಷಾರಾಣಿ ಬೊಕ ಮಾತಾ ಪದಾಧಿಕಾರುలు ಸದಸ್ಯರು ಈ ಪೊರ್ತುಡಿದ್ದರು. ರಾತ್ರಿ ನವದುರ್ಗೆಲು ಬೊಕ ಶಾರದೆಗೆ ರಾತ್ರಿದ ಮಹಾಪೂಜೆ ಶ್ರೀ ಮಹಾಲಕ್ಷ್ಮೀ ದೇವಿಗೆ ಕುಮಾರಿ ಕಲ್ಫೋಕ್ತ ಪೂಜೆ ನಡೆತಂಡ ಊರಾಪುರ ಊರ್ಲಿನ ಜನ ಭಕ್ತರು ಉಚ್ಚಿಲ ದಸರಾ 4ನೇ ಮಾರ್ನಿಮಿ ಪೂಜೆಡ್ ಪಾಲ್ದಿತ್ತೊಂಡೆರ. ಮಂದ ಮಂಡಿತ ಕುಚಾಕ್ಷಾಲಸರಾಗಿಣಿ ಗರುಡಧ್ವಜ ನಮಃ ಶ್ರೀ ಆದಿ ಶ್ರೀ ಪ್ರಸನ್ನಾಕ್ಷಿ ನಮಃ. ಶ್ರೀಕೃಷ್ಣಾರ್ಪಣಮಸ್ತು. ಮೈಮೆಗೆ ಸೊಲ್ಮೆಲು ಕಳೆದ ವರ್ಷದಿಂದ ಇಲ್ಲಿ ನಡೀತಾ ಇರತಕ್ಕಂತಹ ನವರಾತ್ರಿಯ ಉತ್ಸವ ಬರೀ ನಮ್ಮ ಜಿಲ್ಲೆಯಲ್ಲಿ ಮಾತ್ರ ಅಲ್ಲ, ಉಭಯ ಜಿಲ್ಲೆಗಳಲ್ಲಿ ಮಾತ್ರ ಅಲ್ಲ, ರಾಷ್ಟ್ರದಾದ್ಯಂತ ಗಮನ ಸೆಳೆದಂತಹ ಒಂದು ದೊಡ್ಡ ಘಟನೆ. ನವರಾತ್ರಿಯ 9 ರಾತ್ರಿ ವಿಶೇಷವಾಗಿ ತಾಯಿ ದುರ್ಗೆಯ ವಿವಿಧ ರೂಪಗಳನ್ನು ಆರಾಧನೆ ಮಾಡುವಂತಹ ಒಂದು ಪರ್ವಕಾಲ ಇದು. ಹಾಗಾಗಿ ನಮಗೆ ಭಗವತಿ ದುರ್ಗಾದೇವಿ ಬೇರೆ ಅಲ್ಲ, ಭಾರತ ಮಾತೆ ಬೇರೆ ಅಲ್ಲ. ಕುಡ್ಲ ದೇರೆಬೈಲ್ದ ಶಂಕರ ಆರ್ಮೊಯ್ಲಿ ಬೆರಿಬೆ ನೆಡ್ದು ಜಿತ್ತಿನವಲೆ ಆದ ಗುಣ ಆಂಡ ಕಟೀಲ್ ಶ್ರೀ ದುರ್ಗೆನ ಮಾರ್ನಿಮಿಗೆ ಪಿಲಿಯೇಸ ಪಾಡ್ವೆಂದು ಪರಕೆ ಪಂಡದು ಬೆರಿಬೇನೆ ಗುಣ ಆತಂಡ ಪರಕೆ ಸಂದಾಯಿತ ಮಲ್ತದು ಶ್ರೀದೇವಿನ ಕಾಣಿಕೋಗ 6 ಉದಾರ್ಮೆ ಆತೇರು. ಮಾರ್ನಿಮಿದ ಪಿಲಿಯೇಸ ಶ್ರೀದೇವಿಗೆ ಪಂಡಿನ ಪರಕೆ ಆದಿತ್ತದ ಭಕ್ತರೈನ ಮಾರ್ನಿಮಿದ ಪೊರ್ತುಡು ಸಂದಾವಿರ ನನಕೆಲವರು ಕೆಲವರು ಸಂಘ ಸಂಸ್ಥೆಲು ದುಂಬುಡ್ದಿಂಚ ಪಿಲಿಯೇಸ ಪಾಡುನ ಸಂಪ್ರದಾಯನು ಒರಿತೊಂದು ಬೈದೇರ. ಮಂಗಳದೇವಿ ಬೊಕ ಮಾರಿಯಮ್ಮ ದೇವಿಯರ್ನ ಶೋಭಾಯಾತ್ರೆದ ಪಗ ಮರ್ಯಾದೆದ ಪಿಲಿಂದು ಬೊಕ ಕೆಲವರು ಪಿಲಿಯೇಸ ಪಾಡ್ದು ಎದುರುಪ್ಪುವೇರ. ಒವ್ವಾಂಡಲ ಉದ್ದೇಶದಿ ಒಂದು ಪರಕೆ ಪಂಡದು ಒಂಜಿ ಸರ್ತಿ ಮಾತ್ರ ಪಿಲಿಯೇಸ ಪಾಡ್ನಕ್ಲ ಉಲ್ಲೇರ. ಕುಡ್ಲಾ ದೇರೆ ಬೈಲ್ದ ಶಂಕರ ಆರ್ಮೊಯ್ಲಿ ಪಿದೈ ದೇಶುಡು ಕೆಲಸೊಡಿತದ ಬೆರಿಬೇನೆ ಸಮಸ್ಯೆ ಅವರ 10 ವರ್ಷ ದುಂಬು ವಾಪಸ್ ಬೈದೇರ. ಮರ್ದು ಮಲ್ತಂಡಲ ಪ್ರಯೋಜನ ಒಂದೇ ಜೆತ್ತಿನವಲೆ ಆಯ್ರು. ಆಜಿ ತಿಂಗುಲ ಅಂಚನೆ ಇತ್ತೇರ ಕಾರ ಮುಟ್ಟುಂಡ ಗೊತ್ತ ಒಂದಿಜ್ಜಾಂಡ್ ಡಾಕ್ಟರ್ ಪರೀಕ್ಷೆ ನಡಪಾದು ಆಪರೇಷನ್ ಮಲ್ಪನ ನಿರ್ಧಾರ ಮಲ್ತೇರ. ಕಟೀಲ್ ಕ್ಷೇತ್ರಕ್ಕೆ ಬೋದು ಪ್ರಾರ್ಥನೆ ಮಲ್ಪರೆ ಡಾಕ್ಟರ್ ಪಂಡಿರ. ಕಟೀಲ್ ಅಸ್ರಣ್ಣೆರಡ ಪಂಡದು ಪ್ರಾರ್ಥನೆ ಮಲ್ತೇರ. ಈ ನಡುಟ್ಟು ಶಂಕರ್ ಮಾರ್ನಿಮಿದ ಪುರ್ತು ಪಿಲಿಯೇಸೊಗು ಬಣ್ಣ ಪಾಡ್ನೇನು ಟಿವಿಡ್ತುಯೇರ. ಗುಣ ಅಂಡ ಯಾನ್ಲ ಪಿಲಿಯೇಸ ಪಾಡ್ವೆಂದು ಪ್ರಾರ್ಥನೆ ಮಲ್ತೇರ. ಆಪರೇಷನ್ ಮಲ್ತಂಡಲ ಇಡೀ ಗುಣ ಅಪ್ಪನ ಭರವಸೆ ಇಜ್ಜಾಂಡ್ ಆಂಡ ಡಾಕ್ಟ್ರಿಗೆ ಆಚಿರ. ಶಂಕರ್ 1-2 ತಿಂಗೊಳ್ಡೆ ನಡಪು ನಂಜಾಂಡ್ ಹಂತ ಹಂತವಾದ ಗುಣ ಅಂಡ್ ಐಡ್ದು ಬೊಕ್ಕ ದೇರೆ ಬೆಳ್ಡ್ ವೃಂದಾವನ ಪನ್ಪುನ LKG UKG ಬರವ ಸಂಸ್ಥೆ ಸುರು ಮಲ್ತದ ಅವಲ್ಲ ಗಿಂದಿಯರ. ಪ್ರಾರ್ಥನೆ ಮಲ್ತಿನಂಚ ಈ ಸರ್ತಿ ಕಟೀಲ್ ಕ್ಷೇತ್ರದ ಮಾರ್ನಿಮಿದ ಮೂಜನೆ ದಿನ ಮೆರವಣಿಗೆಡ್ ಪಿಲಿಯೇಸ ಪಾಡ್ದು ಪರಕ್ಕೆ ಬೂಟುದೆರ. ಕಟೀಲ್ ಮಾರ್ನಿಮಿದ ಪಗ ಮುಖ್ಯವಾದ ಮೂಜಿ ಪಿಲಿಯೇಸ ಕೂಟದಕ್ಲು ಮೆರವಣಿಗೆ ನಡಪಾವನ ಸಂಪ್ರದಾಯ ಉಂಡು. ಮಾರ್ನಿಮಿದ ಮೂಜನೆ ದಿನ ಕಟೀಲ್ಡ್ 5ನೇ ದಿನ ಲಲಿತಾ ಪಂಚಮಿ ದಾನೆ ಕೊಡೆತೂರು ಬೊಕ್ಕ 7ನೇ ದಿನ ಬಂಡ ಮೂಲ ನಕ್ಷತ್ರ ದಾನೆ ಎಕ್ಕಾರರ್ದು ಪಿಲಿಯೇಸ ಬರ್ಪುನ ಸಂಪ್ರದಾಯ ಉಂಡು.
ಈ ಕೂಟುಲೆಡು ವರ್ಷಲ ವೇಷಪಾಡ್ನಕ್ಲು ಉಲ್ಲೇರು ಪಿದೈ ದೇಶೊಡಿತ್ತನಲ ಊರುಗ್ ಬತ್ತದ ಏಸಪಾಡ್ದು ನಲ್ತದು ವಾಪಸ್ ಪೊಪ್ಪೇರು ಪಾಕ ಜನ ಅಕ್ಲಿನ ಸಮಸ್ಯೆಲೆಗ್ ಪರಕೆ ಪಂಡದು ಐಟ್ ಗೇಲ ಇಬಕ್ಕ ವೇಷಪಾಡುವೇರು. ಅದು 10 ವರ್ಷ ಉರ್ದುಂಬು 16 ವರ್ಷ ಉರ್ದುಂಬು ಒಂದುವೆ ದಸರಾದ ಟೈಮಡ್ ಜೆತ್ತಿನಲ್ಪ ನೆತ್ತೇರು ಪ್ರತಿ ಒಂಜಿಲ ಜೆತ್ತಿನಲ್ಪ ನೆತ್ತಂಡು ಪಂಡ ನಡಪೆರ ಪೂಜಿ ಅರೆ ಮುಟ್ಟುಂಡಲ್ಲ ಕಾರ್ ಮುಟ್ಟುಂಡಲ್ಲ ಗೊತ್ತಾಗುತ್ತೆ ಅವಾಗ ಡಾಕ್ಟರ್ ನಲ್ಪ ತೋಜಾನಗೆ ಎಂಕ್ಲೆಗೆ ಎಂಚಿನ ಮಗ ಬಕ್ಕ ಡಾಕ್ಟರ್ ಪಂಡೇರು ದಾಲ ಎಂಕ್ಲೆ ದಾಲ ಮಲ್ಪರ ಒಂದಿಚ್ಚಿಂದ ಅವಾಗ ಡಾಕ್ಟರ್ ಅಶೋಕ್ ಶೆಟ್ಟಿ ಪಂಪನಾರು ಎಂಕ್ಲೆಗೆ ಕಾರ್ಡಿಯಾಲಜಿಸ್ಟ್ ಆರು ಇದು ಮಾಡ್ತೀನಿ ಅವು ರಿಬ್ಬದ ಒಂಚೂರು ಸ್ಪೈನಲ್ ಕಾರ್ಡ್ ಹತ್ರ ಪ್ರಾಬ್ಲಮ್ ಇತ್ತು ಅಂಚಾದ ಯಾರು ಪಂಡೇರಿ ಕಟೀಲು ಪೋಲೆ ಹಸ್ರಣ್ಣೆಡ ಪಂಡದ ನಟ್ಟದ ಬಲೆ ಅಂತ ಯಾನ್ ಆನಿ ಅರೇನ ಹಾಸ್ಪಿಟಲ್ ಬಿಡ್ದು ಇಲ್ಲಡೆ ಬತ್ತದು ತರೆ ಕಮ್ಮಿ ಇದು ಇಡೆಗೆ ಸೀರೆ ತುತ್ತೊಂಬತ್ತೆ ಹಸ್ರಣ್ಣೆಡ ಪಂಡೆ ಪನ್ನಾಗ ಮೇರೆ ಬಕ್ಕ ಆರು ಒಂಜಿ ದಿನ ಇಂಚೇನೆ ಜತ್ತು ಒಂದು ಉಪ್ಪುನಾಗ ನವರಾತ್ರಿ ದಪ್ಪಗ ಜತ್ತು ಒಂದು ತೂ ಒಂದು ಉಪ್ಪುನಾಗ ಮುಲ್ತ ಪಿಲಿತ ರಂಗು ವೈಪುನ ಒಂಜಿ ಎಂದು ಬತ್ತಿತ್ತಂಡ ಅಲ್ಪ ಟಿವಿಡ್ ಅಂಚಾರು ಜತ್ತು ಒಂದು ತೂ ಅಂತೀರ ಅಪಗಾರು ದೇವೆರಡ ನಟ್ಟೇರು ಯಾನು ಇಂಚ ಸರಿ ನಿಮ್ಮಲ್ತ ಸರಿ ನಡತ ಮಾತಿರ್ಲಕ್ಕಲ್ಲ ಯಾನಾಯಿ ಅಂದ ಲಕ್ಕುದುಂಟು ನಡತದ ಪೋಪಿಲ ಕಾಂಡು ನಂಡ ಯಾನು ಪಿಲಿ ಪಾಡುವೆ ಪಂತ ಪಂಡ ಎನ್ನಿದೆ ಕಟೀಲಿಡು ಪಿಲಿ ಪಾಡುವೆ ಮುಲ್ಪ ಪಾಡುವೆ ಪಂಡದ ಎನ್ನಿದಿತ್ತೇನೆ ದೇವರಿನ ಕಾರ್ಣಿಕ ಏಪೋಗ್ಲ ಯಾನ ಆ ದೇವರಿಗೆ ಏಪ್ಪಲ ಚಿರರುಣಿ ಯಾನ್ ಏಪೋಗ್ಲ ಮದಪರಿಜ ದೇವರಿನ ಕಾರ್ಣಿಕ ಈ ಪಿಲಿ ಪನ್ಪು ನಾವು ಇನಿಕಲ ಅವೇ ದುಂಬು ಎಂಚ ಕಾರಣಿಕೊಡು ಉಂಡ ಅವೇ ಕಾರಣಿಕ ಇತ್ತ ಈ ಪಿಲಿತ ವೇಷಗು ಖಂಡಿತವಾದ್ಲ ಉಂಡು ವ್ರತನಿಷ್ಠೆಡ್ ಮಲ್ತುಂಡ ಅತನ ವ್ರತನಿಷ್ಠೆಡ್ ನಮ್ಮ ಭಕ್ತಿಪೂರ್ಣ ನಟ್ಟುಂಡ ಖಂಡಿತವಾದ ಈ ಪಿಲಿತ ವೇಷದ ಒಂಜಿ ಪರಕೆಗೆ ಖಂಡಿತ ಫಲಿಪ ನಮ್ಮ ಕೇನ್ ನಾವು ಕೊರ್ಪೇರ್ ಪಂಡದ ಯಾನು ಪ್ರತ್ಯಕ್ಷ ಈಸಿ ಆಯುರ್ವೇದ ಆಸ್ಪತ್ರೆ ಪನ್ಪನ ಮಲ್ಟಿ ಸ್ಪೆಷಾಲಿಟಿ ಆಸ್ಪತ್ರೆನ ಕುಡ್ಲದ ಮಾರ್ಗನ್ಸ್ ಗೇಟೆಡ್ ಕಟ್ಟದಿತ್ತದ ಅಕ್ಟೋಬರ್ 22 ಉದಿಪನಾಪನದ ಮುಖ್ಯ ವೈದ್ಯಕೀಯ ಅಧಿಕಾರಿ ಡಾಕ್ಟರ್ ರವಿ ಗಣೇಶ್ ಮೊಗ್ರಾ ಪಂತೇರ. ಕುಡ್ಲದ ಪತ್ರಿಕಾ ಭವನಡು ಗುರುವಾರ ಸುದ್ದಿ ಕೊಟ್ಟಡು ಡಾಕ್ಟರ್ ರವಿ ಗಣೇಶ್ ಮೊಗ್ರಾ ಪಾತಿರ್ದ ಸ್ಮಾರ್ಟ್ ಸಿಟಿ ಕುಡ್ಲದ ಮೋರ್ಗನ್ಸ್ ಗೇಟೆಡ್ ಈಸಿ ಆಯುರ್ವೇದ ಮಲ್ಟಿ ಸ್ಪೆಷಾಲಿಟಿ ಆಸ್ಪತ್ರೆ ಕಟ್ಟದ 22 ಉದಿಪನಾಪಂಡು ಡಿಲಕ್ಸ್ ಸೆಮಿ ಡಿಲಕ್ಸ್ ಬೊಕ ಸ್ಟ್ಯಾಂಡರ್ಡ್ ರೂಮುಲು ಬೊಕ ಜನರಲ್ ವಾರ್ಡುಲು ಉಪ್ಪುನ 5 ಹಾಸಿಗೆದ ಆಸ್ಪತ್ರೆ ಒಂದಾದುಂಡು ಪಂಚಕರ್ಮ ಬೊಕ ಪ್ಯಾರಾ ಆಪರೇಷನ್ ಮಾಡಿದ ವಿಧಾನ ಸೇರಿದ ಮಾತಾನ ಮನೆದ ಆಯುರ್ವೇದ ಮರ್ದಲು ಎಡೇನ ತೆರಿನ ಡಾಕ್ಟರ್ ಎಡ್ದು ಮುಲ್ಪ ತಿಕ್ಕೊಣೊಂದು ಆಸ್ಪತ್ರೆದ ಮುಖ್ಯ ವೈದ್ಯಕೀಯ ಅಧಿಕಾರಿ ಡಾಕ್ಟರ್ ರವಿ ಗಣೇಶ್ ಮೊಗ್ರಾ ಪಂಡ್ಯರ ಆಡಳಿತ ನಿರ್ದೇಶಕರ ಡಾಕ್ಟರ್ ಜನಾರ್ದನ ವಿ ಹೆಬ್ಬಾರ್ ಬೊಕ ಡಾಕ್ಟರ್ ಅಮೃತ ಟಿಟಿ ಆಸ್ಪತ್ರೆದ ಬಗೆಟ್ ಬಾಕಿ ಮಾಹಿತಿ ಕೊರಿಯರ. ಡಾಕ್ಟರ್ ಅಶ್ವಿನ್ ಶೆಟ್ಟಿ ಕಾತ್ಯಾಯಿನಿ ಸುದ್ದಿ ಕೊಟ್ಟೊಡಿತ್ತರ. ಈ ಈಸಿ ಆಯುರ್ವೇದ ಆಸ್ಪತ್ರೆಯ ಉದ್ಘಾಟನಾ ಸಮಾರಂಭ ನಡೆಯಲಿದೆ. ಈ ಸಮಾರಂಭದಲ್ಲಿ ಮಾಧವ್ ಭಾಗ್ ಮಹಾರಾಷ್ಟ್ರ ಸುಮಾರು 350 ವೈದ್ಯಕೀಯ ಸೆಂಟರ್ಸ್ ಮೆಡಿಕಲ್ ಸೆಂಟರ್ಸ್ ಮತ್ತು 2 ಆಸ್ಪತ್ರೆಗಳನ್ನು ಒಳಗೊಂಡಂತಹ ಒಂದು ಸಂಸ್ಥೆ. ಇದರ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಆದಂತಹ ಡಾಕ್ಟರ್ ರೋಹಿತ್ ಮಾಧವ್ ಸಾನೆ ಅವರು ಇದನ್ನು ಉದ್ಘಾಟನೆ ಮಾಡಲಿರುವರು. ಅದಲ್ಲದೆ ಶ್ರೀಮಾನ್ UT ಖಾದರ್ ಅವರು ನಮ್ಮ ಸ್ಪೀಕರ್ ವಿಧಾನಸಭಾ ಸ್ಪೀಕರ್ ಅವರು ಮುಖ್ಯ ಅತಿಥಿಯಾಗಿ ಪಾಲ್ಗೊಳ್ಳಲಿದ್ದಾರೆ. ಅದಲ್ಲದೆ ನಮ್ಮ ಸನ್ಮಾನ್ಯ ಸಂಸದರು ಮತ್ತು BJP ರಾಜ್ಯ ಅಧ್ಯಕ್ಷರಾಗಿರುವಂತಹ ನಳಿನ್ ಕುಮಾರ್ ಕಟೀಲ್ ಅವರು ನಮ್ಮ ಜೊತೆಗೆ ಮುಖ್ಯ ಅತಿಥಿಯಾಗಿ ಪಾಲ್ಗೊಳ್ಳಲಿದ್ದಾರೆ. ವಾಲಿ ಸುಗ್ರೀವೇರ್ನ ಒಡ್ಡೋಲಗ ವಿಡಿಯೋ ಲೋಕಾರ್ಪಣೆದ ಕಾರ್ಯಕ್ರಮ ಗುರುವಾರ ಕುಡ್ಲದ ಪತ್ರಿಕಾ ಭವನಡ್ ನಡೆತಂಡ. ಮಧುಸೂದನ ಅಲಿವುರಾಯರ್ನ ಯೂಟ್ಯೂಬ್ ಚಾನಲ್ಡ್ ಡಾಕ್ಟರ್ ಹರಿಕೃಷ್ಣ ಪುನರೂರು ಲೋಕಾರ್ಪಣೆ ಮಲ್ತೇರ. ಕುಡ್ಲದ ಪತ್ರಿಕಾ ಭವನಡ್ ನಡಪಾಯಿನ ಕಾರ್ಯಕ್ರಮಟ್ಟು ಮಧುಸೂದನ ಅಲಿವುರಾಯರ್ನ ಯೂಟ್ಯೂಬ್ ಚಾನಲ್ಡ್ ವಾಲಿ ಸುಗ್ರೀವೇರ್ನ ಒಡ್ಡೋಲಗ ವಿಡಿಯೋ ಲೋಕಾರ್ಪಣೆ ಮಲ್ತೇರ. ಕನ್ನಡ ಸಾಹಿತ್ಯ ಪರಿಷತ್ತದ ದುಂಬುದ ರಾಜ್ಯ ಗುರುಕಾರ್ಯರ ಡಾಕ್ಟರ್ ಹರಿಕೃಷ್ಣ ಪುನರೂರು ಲೋಕಾರ್ಪಣೆ ಮಲ್ತದ ಎಡ್ಡೆಪ್ಪು ಬೇಕಿಯರ. ಹಿರಿಯ ಯಕ್ಷಗಾನ ವೇಷಧಾರ ಬೊಕ ತಾಳಮದ್ದಲ ಅರ್ಥದಾರ ಭಾಸ್ಕರ ರೈ ಕುಕ್ಕವಳ್ಳಿ ಗುರುಕಾರ್ಮೆ ವಹಿಸ್ತಿದ್ದರ. ಯಕ್ಷಾರಾಧನಾ ಕಲಾ ಕೇಂದ್ರ ಉರ್ವದ ವಿದುಷಿ ಸುಮಂಗಲ ರತ್ನಾಕರ್, ವಿಡಿಯೋ ದಾಖಲೀಕರಣದ ನಿರ್ದೇಶಕರ ಕೆ ಗೋವಿಂದ ಭಟ್, ಸಂಶೋಧಕ ಸಂಯೋಜಕರ KP ರಾಜಗೋಪಾಲ್ ಕನ್ಯಾಣ ಈ ಪೊರ್ತಡಿತ್ತರ. 1 ಕಾಲ್ ಗಂಟೆದ ಈ ವಿಡಿಯೋಡು 45 ನಿಮಿಷ ವಾಲಿ ಸುಗ್ರೀವೇರ್ನ ಬೇತೆ
ಬೇತನೆ ಒಡ್ಡೋಲಗ ಗೋವಿಂದ ಭಟ್ರನ ಒಟ್ಟುಗು ಅರ್ಧ ಗಂಟೆದ ಸಂದರ್ಶನ ಕೆಲವು ಮಹಾಜನಕ್ಲನ ಅಭಿಪ್ರಾಯಲು ಈ ವಿಡಿಯೋಡು ಉಂಡು. ವಾಲಿ ಸುಗ್ರೀವರ ಕಾಳಗ ಪ್ರಸಂಗ ಬಹಳ ಜನಪ್ರಿಯವಾಗಿರುವಂಥದ್ದು. ಈಗ ತೆಂಕುತಿಟ್ಟಿನಲ್ಲಿ ಒಂದು ಪಂಚವಟಿ ವಾಲಿ ಸುಗ್ರೀವರ ಕಾಳಗ, ಮತ್ತೊಂದು ಕೃಷ್ಣ ಸಂಧಾನ. ಅದು ಯಕ್ಷಗಾನದ ಅಕ್ಷರಾಭ್ಯಾಸ ಪ್ರಾರಂಭ ಆಗುವಾಗ ಒಂದು ರೀತಿಯಲ್ಲಿ ಮಕ್ಕಳಿಗೆ ಪಾಠ ಆಗ್ತಾ ಇರತಕ್ಕಂಥದ್ದು. ಅದನ್ನು ಅಭ್ಯಾಸ ಮಾಡಿದ್ದೇವೆ, ಯಕ್ಷಗಾನ ಕಲಾವಿದ ಆಗುವುದಿಲ್ಲ. ಆ ರೀತಿಯ ಒಂದು ಪ್ರಸಂಗದಲ್ಲಿ ಇಂತಹ ಮೂಲಭೂತ ಅಂಶಗಳು ಇದ್ದವು ಎನ್ನುವುದನ್ನು ನಾವು ತೋರಿಸುವಂಥ ಅಗತ್ಯ ತುಂಬ ಇದೆ. ಆ ಕಾರಣದಿಂದ ಬಹುಶಃ ವಾಲಿ ಸುಗ್ರೀವರ ಕಾಳಗದ ಅಲ್ಲಿ ಬರತಕ್ಕಂಥ ಈ ಒಂದು ಒಡ್ಡೋಲವ ಇದು ಇವತ್ತು ಸಾಕ್ಷ್ಯಚಿತ್ರದ ಮೂಲಕ ಜನರಿಗೆ ಪರಿಚಯ ಆಗುತ್ತೆ. ಅದು ನಮ್ಮ ಮಿತ್ರರಾದಂತಹ ಮಧುಸೂದನ ಅಲೆವುರಾಯರವರ ಒಂದು ಯೂಟ್ಯೂಬ್ ಈಗ ತುಂಬ ಜನಪ್ರಿಯ ಆಗಿದೆ. ಯಾಕಂದರೆ ನಾನು ತುಂಬ ಗಮನಿಸ್ತಾ ಇದ್ದೇನೆ, ಅನೇಕ ಹಿರಿಯ ಕಲಾವಿದರ ಅರ್ಥಗಾರಿಕೆ ಕೇಳಲಿಕ್ಕೆ ಆಗುವುದಿಲ್ಲ ಅಂತ ಆದಾಗ ಎಲ್ಲಿಂದಲೋ ಶೋಧನೆ ಮಾಡಿ ಅವರು ತಮ್ಮ ಯೂಟ್ಯೂಬ್ನಲ್ಲಿ ಆಗ್ತಾ ಇದ್ದಾರೆ. ಈಗ ದೊಡ್ಡ ಸಾಮಗರದ್ದು ಒಂದು ಅರ್ಥ ನಾನು ಕೇಳಿದೆ, ಅದು ಎಲ್ಲಿಯೂ ಇಲ್ಲ. ಆದರೆ ಅಂಥದ್ದನ್ನು ಸಂಶೋಧನೆ ಮಾಡಿ ಹಾಕುವಂಥ ಪ್ರಯತ್ನಗಳು ನಡೀತಾ ಇರುವಂಥದ್ದು. ಹಳೆಯ ಸಂಪ್ರದಾಯವನ್ನು ಈಗ ಜನಗಳಿಗೆ ಗೊತ್ತಿಲ್ಲ, ಅದನ್ನು ತೋರಿಸುವಂಥ ಒಂದು ಒಳ್ಳೆಯ ಪ್ರಯತ್ನವನ್ನು ರಾಜಗೋಪಾಲ್ರವರು ಮಾಡಿದ್ದಾರೆ. ಅಂಥ ಸಾಹಸ ಮಾಡುವವರಿಗೆ ನಾವು ಒಳ್ಳೆಯ ಪ್ರೋತ್ಸಾಹ ನೀಡಬೇಕು. ಪ್ರೋತ್ಸಾಹ ನೀಡಿದರೆ ಇನ್ನಷ್ಟು ವಿಷಯಗಳು ಬರ್ತದೆ. ಹಿರಿಯರು ಗೋವಿಂದ ಭಟ್ರು ಕೂಡ ಬಂದಿದ್ದಾರೆ. ಅದಕ್ಕೆ ಅವರ ಕಾಲದಲ್ಲಿ ಅವರು ವೇಷ ಮಾಡಿ ತೋರಿಸಿದವರು ಈಗಲೂ ವೇಷ ಮಾಡಿ ತೋರಿಸಿದ್ದಾರೆ. ಕಾರ್ಯಕ್ಕೆ ಹೆಚ್ಚಿಗೆ ಕೆಲಸ ಮಾಡುವಂಥ ಇವರನ್ನೆಲ್ಲ ಪ್ರೋತ್ಸಾಹಿಸುವಂಥ ಕೆಲಸ ಸಮಾಜಕ್ಕಿದೆ. ಎಲ್ಲರೂ ಸೇರಿ ಪ್ರೋತ್ಸಾಹ ನೀಡುವ ಕೆಲವು ಹೆಜ್ಜೆಗಳನ್ನು ನಾನು ಸೇರಿಸಿದ್ದೆ ಹೌದು. ಅದರ ಸ್ವರೂಪ ಏನು ಎಂಬುದು ನೋಡಿದವರಿಗೆ ಗೊತ್ತಾಗ್ತದೆ. ಅದು ಯಕ್ಷಗಾನೀಯವಾಗಿಯೇ ಇದೆ ಎಂಬುದಂತೂ ನನ್ನ ಭರವಸೆ. ಯಾವುದೇ ನೃತ್ಯ ವಿಧಾನವನ್ನು ನಾನು ರೂಪಿಸುವಾಗ ಯಕ್ಷಗಾನದ ಮೂಲಭೂತವಾದ ಚೌಕಟ್ಟನ್ನು ಬಿಟ್ಟು ಇವರಿಗೆ ರೂಪಿಸಿಕೊಳ್ಳೇ ಇಲ್ಲ. ನಾನು ಯಕ್ಷಗಾನ ಕಲಾಕೇಂದ್ರದಲ್ಲಿ ಅಧ್ಯಾಪಕನಾಗಿ ಮಾಡಿದ್ದೇನೆ. ಆದ್ದರಿಂದ ಇದನ್ನು ನೋಡಿದವರು ಇದರಲ್ಲಿ ಲೋಪಗಳಿದ್ದರೆ, ದೋಷಗಳಿದ್ದರೆ ತಿಳಿಸಿದರೆ ನಾವು ಅದನ್ನು ಬದಲಾಯಿಸಿಕೊಳ್ಳುವುದಕ್ಕೆ ಸಾಧ್ಯ ಆದೀತು. ಉರ್ವ ಬೋಳೂರು ಶ್ರೀ ಮಾರಿಯಮ್ಮ ದೇವಸ್ಥಾನಡು ಮಾರ್ನಿಮಿದ ಉಚ್ಚಯ ನಡ್ತೊಂದಿತ್ತದ ನಿಚ್ಚಲ ಧಾರ್ಮಿಕ ಸಾಂಸ್ಕೃತಿಕ ತರಾವರಿ ಕಾರ್ಯಕ್ರಮಲೆನ ಅಟ್ಟಣೆ ಮಂದಿರ. ದೇಶದೊರ್ಮೆಡ್ ದುರ್ಗಾರಾಧನೆ ನಡಪುನ ಮಾತಾ ಕಡೆಟ್ಲ ಮಾರ್ನಿಮಿದ ಉಚ್ಚಯ ನಡ್ತೊಂದುಂಡು. ಮೈಸೂರು ಒಡೆಯರ್ನ ಕಾಲಡು ಒಂದು ದಸರಾ ವೈಭವಾದ ರಾಜ್ಯದೊರ್ಮೆಗ್ ಪದರಂಡಲ ತುಳುನಾಡ್ದಕ್ಲೆಗ್ ಒಂದು ಮಾರ್ನಿಮಿ ಲೆಕ್ಕೊಡು 9 ದಿನದ ಪೂಜೆ ಆಂಡಲ ಒಂಜೊಂಜಿ ಸರ್ತಿ 10 ದಿನದ ಪೂಜೆ ಒದಗದು ಬರ್ಪುಂಡು. ಆಯುಧ ಪೂಜೆಗೆ ಮುಗಿಂಡ 9 ದಿನದ ಪೂಜೆ, ವಿಜಯದಶಮಿ ಗಂಡ 10 ದಿನದ ಪೂಜೆ ಇಂಚ ತುಳುನಾಡಿಡು ಶ್ರೀದೇವಿನ ಆರಾಧನೆ ಮಾರ್ನಿಮಿ ಉಚ್ಚಯ ಗಡ್ದಿಡು ನಡ್ತೊಂದುಂಡು. ಶಿವಶಕ್ತಿ ಕ್ಷೇತ್ರಲೆಡು ಭಜನಾ ಮಂಡಳಿ ಮಂದಿರಲೆಡು ಇಲ್ಲಲ್ದ ಶ್ರೀ ದುರ್ಗಾ ಸಾನ್ನಿಧ್ಯ ಇತ್ತಿನವಲು ಸ್ತ್ರೀ ಶಕ್ತಿ ದೈವಸ್ಥಾನ ಭಂಡಾರದೆಲ್ಲಡು ಮಾತ ಮಾರ್ನಿಮಿ ಉಚ್ಚಯ ನಡ್ತೊಂದು ಬೇದಂಡ. ಕುಡ್ಲದ ಉರ್ವ ಬೋಳೂರು ಶ್ರೀ ಮಾರಿಯಮ್ಮ ದೇವಸ್ಥಾನಡು 9 ದಿನದ ಮಾರ್ನಿಮಿ ಪೂಜೆ ನಡ್ತೊಂದುಂಡು. ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ಲಕ್ಷ್ಮಣ ಮೀನ್ ಕೋಡಿಕಲ್ಬಕ ಮುಕ್ತೇಸರರು, ಕುಡ್ಲ ಏಳುಪಟ್ನ ಮೊಗವೀರ ಸಂಯುಕ್ತ ಸಭಾದ ಗುರ್ಕಾರ್ಯರು, ಲೋಕೇಶ್ ಸುವರ್ಣ ಕುದ್ರೋಳಿಬಕ ಗ್ರಾಮದ ಭಕ್ತಿರಿತದ ನಡ್ತೊಂದುಪ್ಪನ ಮಾರ್ನಿಮಿ ಉಚ್ಚೆಯಡು ನಿಚ್ಚಲ ಧಾರ್ಮಿಕ ಸಾಂಸ್ಕೃತಿಕ ಬೇತೆ ಬೇತೆ ಕಾರ್ಯಕ್ರಮಲೇನು ಅಟ್ಟಣೆ ಮಲ್ದಿರ. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಣ ನನ್ನೆಲ್ಲ ಏತೆ ಪುರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.